ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಚೆಲ್ಲರು ಪೂರ ಇನಿ ಫ್ರೆಶ್ ಬಂಗುಡೆ ಕಾಣದೀನಿ ಉಡುಪಿ ಮಾರ್ಕೆಟ್ ಫಿಶ್ ಮಾರ್ಕೆಟ್ ಇಡ್ಬೋದು ಅಂಚ ಎಂಕಲ್ ನಂಜಿ ಫೇವ್ರೇಟ್ ರೆಸಿಪಿನಿ ಟ್ರೈ ಮಲ್ಪುಗ ಬಂದುಲ್ಲ ನಮ್ಮ ಊರ್ದ ಸ್ಟೈಲ್ದ ರೆಸ್ಟೋರೆಂಟ್ ಪೂರ ಮಲ್ಪುನಂಚಿನ ಊರ್ದ ಸ್ಟೈಲ್ದ ಬಂಗುಡೆ ಪುಳಿ ಮುಂಚಿ ಅದ ರೆಸಿಪಿ ಬಾರಿ ಅಂಜಿ ಎಂಕಲಿಗೆ ಇಷ್ಟ ಆಯ್ನ ರೆಸಿಪಿ ಗಂಜಿ ದೊಟ್ಟುಡು ಪನ್ನಗನೆ ಬಾಯಿ ನೀರು ಹರ್ಕೊಂಡು ಮಾಡೆ ಗಂಜಿ ದೊಟ್ಟುಡು ಬಾರಿ ಲಾಯ್ಕ್ ಆಪುಂಡು ಒಂದು ಕಾಂಬಿನೇಷನ್ ಬಂಗುಡೆ ಪುಳಿ ಮುಂಚಿ ಅಂಚ ಪೂರ ರೆಡಿ ಆತಂಡು ಬಾರಿ ಈಸಿಲ ಉಂಡು ಬೊಕ್ಕ ಬೇಗಲ ಆಪುಂಡು ಒಂದು ರೆಗ್ಯುಲರ್ ಟ್ರೈ ಮಲ್ಪೊಲಿ ಒಂದು ರೆಸಿಪಿ ಬಾರಿ ಈಸಿ ಉಂಡು ಅಂಚ ತೂಕ ಇನ್ನು ಪೂರ ರೆಸಿಪಿ ಇಂಗ್ರೀಡಿಯೆಂಟ್ಸ್ ದಾದ ಬೋರ್ಡು ಬೊಕ್ಕ ಎಂಚ ಮಲ್ಪುನೊಂದು ಶೆಫ್ ಪೂರ ರೆಡಿ ಆತೇರು ಮತ್ತೆ ರೆಡಿ ಮಲ್ಪುಗದ ನಮ್ಮ ಊರ್ದ ಸ್ಟೈಲ್ದ ಬಂಗುಡೆ ಪುಳಿ ಮುಂಚಿ ಶೆಫ್ ದಾದ ಬೋರ್ಡು ಇಂಗ್ರೀಡಿಯೆಂಟ್ಸ್ ನನ್ನ 15 ಕೆಂಪುದ ಮುಂಚಿ 10 ಬಂಗುಡೆ ಮೀಡಿಯಂ ಸೈಜ್ ಉಂಡು 2 ನೀರುಳ್ಳಿ 2 ಚಮಚ ಪುಳಿ ಒಂಜಿ 10 ಅರಿ ಬೆಳ್ಳುಳ್ಳಿ ಬೊಕ ಒಂದು ಬೇಳೆ ಸೊಪ್ಪು 1 ಚಮಚ ಸಾಸೆಮಿ ಮಂಜೋಲು 2 ಚಮಚ ಕೊತ್ತಂಬರಿ 1 ಚಮಚ ವಾಮ ಒಂಜಿ ಚೂರು ಮೆತ್ತೆ ಬೊಕ 3/4 ಚಮಚ ಬೀಳ್ದರಿ ಬೊಕ 1 ಚಮಚ ಎಡೆ ಮುಂಚಿ ಬೊಕ ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ತೂತ್ ಪಾಡೋಡು ನಮ್ಮ ನೆಕ್ಸ್ಟ್ ನಮ್ಮ ಮಸಾಲ ರೆಡಿ ಮಲ್ಪೋಡು ಮಸಾಲ ರೆಡಿ ಮಲ್ಪರೆ ಫಸ್ಟಿಗೆ ನಮ್ಮ ಸಾಮಾನು ಪೂರ ಕಾಯವ ನೋಡು ಓಕೆ ಬೆಚ್ಚಾಂಡು ಬನಲೆ ಫಸ್ಟಿಗೆ ಮೆತ್ತೆ ಪಾಡ್ಗ ನೆಕ್ಸ್ಟ್ ಎಡೆ ಮುಂಚಿ ಪೂರ ಒಟ್ಟಿಗೆ ಪಾಡು ಪಾಡುನು ಕೊತ್ತಂಬರಿ ಜೀರಾ ಓಮ ಇತ್ತೆ ಪಾಡ್ಬೇಕು ಓಮ ಲಾಸ್ಟ್ ಪೇಸ್ಟ್ ಮಲ್ಪನಾಗ ಓಮಗು ಕನಕ ಬರ್ಚ ಹೋಮ ಮಲ್ಪನತ್ತು ಓಮ ಕೈಪುದ ಸಾಮಾನು ಓಮ ಓಮ ನೆಕ್ ನಮ್ಮ ಕಟ್ ಮಲ್ಲಿದಿನ ಬೆಳ್ಳುಳ್ಳಿ ಪಾಡೋಡು ಒಂದುಲ ಪೂರ ಒಟ್ಟಿಗೆ ಪಾಡೋಣ ಪೂರತ್ತು ಬೆಳ್ಳುಳ್ಳಿ ಒಂದು ಪೂರ ಒಕ್ಕ ಬೆಳ್ಳುಳ್ಳಿ ಸರಿ ಸರಿ ಇದು ನಮ್ಮ ಮುಂಚಿ 15 ಮುಂಚಿಗೆ ಎತ್ತಿದ ಮತ್ತೆ ಮಸಾಲ ಕಮ್ಮನ ಬಣ್ಣ ಮುಟ್ಟ ಕಾಯಡಂತೆ ಕಮ್ಮನೆ ಬಣ್ಣ ಮುಟ್ಟ ಕಾಯ ಮಸಾಲ ಕಾಯಿನ ಕಮ್ಮನೆ ಬರೋನುಂಡಿತ್ತೆ ಬರೋನು ಗ್ಯಾಸ್ ಆಫ್ ಮಲ್ಪುಗ ನಾನು ಅಂತೆ ಚಪ್ಪಾಯ ಬಿಡ್ಕೊ ಚಪ್ಪಾಯಿನ ಬೊಕ್ಕ ಪೇಸ್ಟ್ ಚಪ್ಪಾಯ ಹೊಡ ಅಂತ ಕೊಡ್ತಿದ್ದೆ ಓಕೆ ಚಪ್ಪಾಯ ಮಸಾಲ ಪೂರ ಇತ್ತೇನ ಪೇಸ್ಟ್ ಮಲ್ಪುಗ ನಮ್ಮ ಪಾಡ್ಗ ಪೂರ ಪೂರ ಒಟ್ಟು ಪಾಡು ಬೊಕನೆಕ್ ಪುಲಿ ಪಾಡ್ಗತ್ತೆ ಮಂಜಲ್ ಬೊಕ್ಕ ಓಮ ಪಾಡ್ಗ ಓಮ ಕಾಯನಾಗ ಪೂರ ಪಾಡ್ರೆ ಜಿತ್ತೆ ಪೇಸ್ಟ್ ಮಲ್ಪನ ಪಾಡೋಡು ನಾನು ಏತ್ ಬೋರ್ಡ್ ಹಾಕಿ ನೀರು ಪಾಡೋಡು ನೀರು ಪಾಡ್ದು ಪೇಸ್ಟ್ ಮಲ್ಪಗ ಮಸಾಲ ರೆಡಿ ಆ್ಯಂಡ್ ತೋಲಿ ಈ ಪೇಸ್ಟ್ ಅನ್ನ ಮುಟ್ಟ ನಮ್ಮ ಗ್ರೈಂಡ್ ಮಲ್ಪೋಡು ಫುಲ್ ಪೇಸ್ಟ್ ಆವೋಡು ಸಣ್ಣ ಆವೋಡು ಮಸಾಲ ನಾನು ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಪುಳಿ ಮುಂಚಿ ಬೆಚ್ಚಾಂಡು ಬಾಜನತ್ತೆ ನನ್ನತ್ತೆ ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಣಿತ್ತೆ ಸಾಸಿಮೆ ಪಾಡ್ಗ ಸಾಸಿವೆ ಕೂಡ ಒಂದು ಬಂದಾಗ ಬೇಸಪ್ಪಾಗ ಮತ್ತೆ ನೀರುಳ್ಳಿ ಪಾಡ್ಗ ಅನ್ನವಂತೆ ಕಾಯ ನೀರುಳ್ಳಿ ಮತ್ತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡ್ಗ ಜಪನ ನೀರುಳ್ಳಿ ರಪ್ಪ ಕಾಯಿ ನಮ್ಮ ಉಪ್ಪು ಬೇಗಡೆ ಪಾಡಿಯಣ ಭಯಂಕರನೇ ಅನ್ನವಂತೆ ಕಾಯ ನೀರುಳ್ಳಿ ಕಾಯಂಡಿದ್ದೆ ಇತ್ತೆ ನಮ್ಮ ಮಸಾಲೆಯನ್ನು ನೆಕ್ ಪಾಡ್ದು ಕಾಯಾಗ ಮಸಾಲೆಯನ್ನು ಪಾಡ್ಗ ಮಸಾಲ
ಚೂರು ನೀರು ಪಾಡ್ದು ಹಾಂ ಜಾರಿಗೆ ಚೂರು ನೀರು ಪಾಡ್ದು ಹಿಟ್ಟಿನ ಮಸಾಲ ಪೂರ ಪಾಡ್ದಾನೆ ಲಾಯ್ಕ್ ಮಲ್ತ್ ಕಾಯಿ ಎಣ್ಣನು ಅಂತೆ ಕಲರ್ ಪೂರ ಲಾಯ್ಕ್ ಹೋಯ್ದಲ್ಲ ಕಲರ್ ಪೂರ ಲಾಯ್ಕ್ ಪಾಯ್ದನು ನ್ಯಾಚುರಲ್ ಕಲರ್ ಚೂರು ಟೇಸ್ಟ್ ತೂಕ ಉಪ್ಪು ಎಂಚಣ್ಣು ಒಂದಿತ್ತೆ ಉಪ್ಪು ಚೂರು ಚಪ್ಪೆ ಅಂದಿತ್ತೆ ಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ ನೆಕ್ಕಿತ್ತೆ ಚೂರು ನೀರು ಪಾಡ್ಗ ಅರೆಪ್ಪು ಸರಿ ಲಾಯ್ ಕೊದಿಳಿತ್ತೆ ಇತ್ತೆ ನಮ್ಮ ಮೀನು ಪಾಡ್ಗ ನೆಕ್ ಜೀವದ ಪಚ್ಚ ಉಂಡು ಬಜ್ಜಿ ಅದಾ ಫ್ರೆಶ್ ಬಂಗುಡೆ ಜಾಗ ಕಮ್ಮಿ ಅಂಡ್ ಬಾಜನ ಮೀನು ಮಸ್ತಾನ್ ನಮ್ಮ ಮಸಾಲ ಫುಲ್ ಮಾತ ಮೀನಿಗೆ ಸ್ಪ್ರೆಡ್ ಮಾಡ್ಬೋದು ಮೆಲ್ಲ ಮಲ್ಪೊಡು ದೆಪ್ಪನ ಮೀನು ಪೊಡಿ ಅಪ್ಪಿನ ಚಾನ್ಸಸ್ ಮಸ್ತ್ ಉಪ್ಪುಂಡಿಟ್ಟು ಮೀನು ಇತ್ತೆ ಮಸಾಲ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಆಂಡ್ ಇತ್ತೆ ನಾನು ಬಾಯಿ ಮುಚ್ಚಿದ್ದು ಒಂಜಿ 5 ನಿಮಿಷ ಬೇಯ್ಯಾಡು ಮೀನು 5 ನಿಮಿಷ 3 ನಿಮಿಷಲೇ ಉಂಡು ಅಪ್ಪ ಬೇಯ್ಕೊಂಡು ಬಂಗುಡದು ಓಕೆ ಬೇಯ್ಯಾಡು ಕೊದಿಣ ಮೀನ್ಲ ಕಾಯಿಂಡ್ ಸರಿ ಮಿಕ್ಸ್ ಮಲ್ಪಗೋರ ದೊಡ್ಡ ಸೈಡ್ಲ ಕಾಯಾಡ್ ಮಸಾಲ ಮಿತ್ತು ಪೊಂಡೆಡ್ಡೆ ಕಾಯಿಂಡ್ ದೊಡ್ಡ ಸೈಡ್ಲ ತಿರ್ಗಾದ ಪಾಡ್ಗ ಅಡೆಗೆ ಎಲ್ಲ ಪಾಡೋಡು ಹಾಕೊಂಡು ಭಾರಿ ಜಾಗ್ರತೆ ಮೀನು ಪೊಡಿ ಅವನ ಲೆಕ್ಕ ಭಾರಿ ಹಾಂ ಫ್ರೆಶ್ ಬಂಗುಡೆತಾ ಅಂಚದಲ್ಲ ಪೊಡಿಲ ಒಂದಿಚ್ಚು ಮೀನು ತಿರ್ಗಾದ ಪಾಡಿದ್ದೆ ನಾನು ಒಂಜಿ 2-3 ನಿಮಿಷ ಕಾಯ ತೂನಾಗ ಮಾತ್ರ ಭಾರಿ ಒಂಜಿ ಲಾಯ್ಕ್ ತೋಜುಂಡು ಅದಾ ಕಾಯಣ್ಣನ ಮೀನು ಲಾಯ್ಕ್ ಬೇಯ್ತಡು ತೂವಲಿ ತೂವರೆಲ್ಲ ಲಾಯ್ಕ್ ತೋಜುಂಡು ಬಾಯಿ ನೀರು ಬರೋದು ತಿಂದು ಈಗ ಆಸೆ ಅಪ್ಪ ನನ್ನ ಟೇಸ್ಟ್ ತೂಕ ಎಂಚ ಅಂತಂದು ಬಂದು ಸವಿಯಲು ಸಿದ್ಧಾತು ನಮ್ಮ ಬಂಗುಡೆ ಪುಲಿ ಮುಂಚಿ ರೆಡಿ ಆತಂಡ ಟೇಸ್ಟ್ ತೂಕ ಎಂಚ ಆತಂದು ಫಸ್ಟ್ ಇತ್ತಲ್ಲ ಬೆಣ್ಣೆ ಗಸಿ ತೊಟ್ಟು ಮಸ್ತ್ ಲಾಯ್ಕ್ ಆತ ತಿನ್ಗೆ ಬೆಣ್ಣೆದಲ್ಲ ಇಟ್ಕೊಂಡು ಬಂಗುಡೆಲ್ಲ ಫ್ರೆಶ್ ಉಂಡೆಡ್ಡೆ ಗಸಿ ತೊಟ್ಟು ಚೂರು ಮುರ್ಕಾತಿ ನೋಡು ಎಂಚನ್ ಅದ್ಭುತನ ನಿನ್ನದಲ್ಲ ಬೈಜಿನಿ ಡೈಲಾಗ್ ಸೂಪರ್ ಆತಂಗೆ ಗಸಿಲ ಲಾಯ್ಕೊಂಡದ ಬರ್ಲಾಯ್ತು ಆತ ಅದ್ಭುತ ಅತ್ಯದ್ಭುತ ಲೆವೆಲ್ ಗಸಿಕ್ ನಕ್ಕು ತಿನ್ನಗ ನೆಕ್ಸ್ಟ್ ಲೆವೆಲ್ ಉಂಟು ಟೇಸ್ಟ್ ಮಾತ್ರ ಬಾರಿ ಈಜಿಲ ಉಂಟು ಮಲ್ಪಾರಲ್ಲ ಈಸಿ ಟೇಸ್ಟ್ ಲಾಯ್ಕ್ ಅಪ್ಪ ಕೈ ಪೂರ ನಕ್ಕನ ಭಾರಿ ಒಂಜಿ ಸೂಪರ್ ಟೇಸ್ಟ್ ಬೇರೆ ಲೆವೆಲ್ ತಮಿಳ್ ಕಾಲ ಉಂಡದ ಬಾರಿ ಈಜಿಲ ಉಂಡು ಟೇಸ್ಟ್ ಎಲ್ಲ ಬಾರಿ ಸೂಪರ್ ಎಂಕಲ್ಲ ಫೇವ್ರೇಟ್ ರೆಸಿಪಿ ಒಂದು ಪುಲಿ ಮುಂಚಿ ನನ್ನ ಸೋಂಪುಗ ರಡ್ ಬೇಗ ಉನ್ಕ ಗಂಜಿ ದೊಟ್ಟು ಗೆಡ್ಡೆ ಹಾಕೊಂಡೆ ಇನಿ ತಚ್ಚು ಜೈದೆ ಇಜಂಡ ಒಂಚೂರು ಅಯ್ಯನ ಒಂಜಿ ಎಕ್ಸ್ಪ್ರೆಷನ್ ತೂತುವಲೆ ಚ ತೂಕ ನಾನು ಮನಸ್ಸು ಅನ್ಬುವ ನಿಗೆಲ್ಲ ಟ್ರೈ ಮಲ್ಪುಲೆ ಬೊಕ್ಕ ವಿಡಿಯೋ ಇಷ್ಟ ಅಂಡಲ್ಲ ಇಷ್ಟ ಆಯ್ಜಿರಲ್ಲ ಕಮೆಂಟ್ ಮಲ್ತು ಬನ್ನೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅದ ಮುಟ್ಟ ಬಾಯ್ ಬಾಯ್